ಚಿರಾಕ್ಷ ಚಪಾತಿ ಪೂರಿ ಪೂರಿ ಬಿಡು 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 ಹಾಳ ದೂರ ಬಿದ್ದಾಡ್ನಿ ಚಿರಾಕ್ಷ ಚಾಕಿಗ್ ದೂರ ಬಿದ್ದಾಡ್ನಿ ಯಾನ ಚಾಕಿಗ್ ಪೋಪು ಚಾಕಪ್ಪ ಚಾಕ್ ಏರೇಗ ಗಾಯ್ಸ್ ತುಲೆ ಕಾಮನ ಬಿಲ್ಲು ಫುಲ್ ಉಂಡು ಹಾಯ್ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಸೊ ವಿಷಯದ ಬಣ್ಣ ಇನಿ ಇವತ್ತಿನ ಬರ್ತಡೇ ದಾಲು ಪೂರಿ ಮಂತೊಂದು ದಾಲು ಸೊ ವಿಶ್ ಮನ್ಪುಲಿ ಗಾಯ್ಸ್ ತೊಲೆ ಬರ್ತಡೇ ದಾಲು ಪೂರಿ ಮಂತು ಚಿರಾಕ್ಷ ಚಪಾತಿ ಪೂರಿ ಪೂರಿ ಬಿಡು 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 ಹಾಳ ಬಿಡು Ogni po' fatto una carne poco. No. ಶಂಡೆ ಶೆಂಡಿ ತಿಂದೆ ಪುಡಿ ಚಪಾತಿ ಜಂಪಡೆ ಪೂರಿ ಮೆಂತಿಕ ಅಡಿಗೆ ಭಟ್ಟ ಅದಿ ಬಟ್ ಚಿರಾಕ್ಷ ತೆರಸ ಬಟ್ಟ ಏರ್ ಭಟ್ಟ ಬಟ್ಟ ಚಿರಾಕ್ಷ ಭಟ್ಟ ಏನು ಅವನು ತಿಂಡಿ ಬಿಚ್ಚೋಲು ವಾವ್ ವಾವ್ ಹಾಂ ಎತ್ತೆ ಮನೆ ಹಾಯ್ ಗಾಯ್ಸ್ ಪೂರಿ ಗಾಯ್ಸ್ ಬೂದಿ ತಿಂಪುನು ಮುಚ್ಚೇನೆ ಕಲ್ಲರತ್ತ ಓ ಬಟ್ಟ ಅವ ತೂಗಿ ಬರ್ತು ಗಾಯ್ಸ್ ರಾಯ್ಕಾಯಿ ಸೂಟ್ ಮಾಡೋಣ Dilama boy. Itu apa benda? Hai guys, aku tu tinggi. ಮನ್ಪುನ್ ತಿನ್ಪುನೆ ಮನ್ಪುನ್ ಮಾತ್ರ Dak, baca. ಬೆಚ್ಚೊಂಡು Aundu baca. Enna baca. Dak, kayana. ದೂರ ಬಿದ್ದಾಡ್ನಿ ದ ಪನ್ನ ಮಕ್ಳೆಡ ಗಾಯ್ಸ್ ಬಿದ್ದಾಡ್ನಿ ಚಿರಾಕ್ಷ ದೂರ ಬಿದ್ದಾಡ್ನಿ ದೂರ ಉಂಡು ಜಲ ಗಾಯ್ಸ್ ಚಿರಾಕ್ಷ ನೇಲ್ ಪಾಲಿಶ್ ತೋರಿಸ್ಪಾಲೆ ನೇಲ್ ಪಾಲಿಶ್ ತೋರಿಸ್ಪಾಲೆ ಇಡಲ್ಲ ಇಡಲ್ಲ ಗಾಯ್ಸ್ ನೇಲ್ ಪಾಲಿಶ್ ತುಲೆ ನಂಗೆ ಕೊಡ ದೂರ ಬಿದ್ದಾಡ್ನಿ ಚಿರಾಕ್ಷ ದೂರ ಬಿದ್ದಾಡ್ನಿ ಯಾನ ಚಾಕಿಗ್ ಪೋಪು
ओके पा चा के रहेगा पड़े जा तेरा सुन तो बाय गाइस पल्ले नेक्स्ट दिखेगा पल्ले बाय गाइस पल्ले नेक्स्ट दिखेगा पल्ले बाय गाइस पल्ले गाइस बाय पल्ले बाय गाइस पुत्तूर पिदाडनी पुरानो पुत्तूर पिदाडनी बाय गाइस अले ಜ್ಯೂಸ್ ಚಾಕ್ಲೇಟ್ ಅವು జ్యూసు చాక్లెట్లా అనుకోనా దుడ్డుండా అయినడా దుడ్డుండా నా దుడ్డుండు ఉండు దుడ్డు ఉండు ಅವು ಒಂಟಿ ಇತ್ತು ಓ ಬೋ ಬಲ್ಲೆ ಹಾಂ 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 ಬಗ್ಗುಂಡು ಈ ಗಾಳಿ ಮಲ್ಲ ಗಾಳಿ ಗಾಯ್ಸ್ ತುಲೆ ಕಾಮನ ಬಿಲ್ಲು ಫುಲ್ ಉಂಡು ಬಾರ್ಸ ಬಾತು ಪೋಯ್ನಾತ್ರ సో బాగాలే ఇచ్చారు అక్కడ వెళ్ళడిపోతారు ಬರ್ಪೇರು ರೂ ఇంకొంచెం బ్లాగ్ జన ఇస్తాను చా సో గాಯ್ಸ್ ಏರ್ಪುರೈನ ವೀಡಿಯೋಸ್ ತೊಂದಲ್ಲಾರ ಸಬ್ಸ್ಕ್ರೈಬ್ ಮನ್ಪ್ಲಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಸಪೋರ್ಟ್ ಮನ್ಪ್ಲೆ ಗಾಯ್ಸ್ ಕಂಟೆಂಟ್ ವೀಡಿಯೋಸ್ ಉಂಡು ಬ್ಲಾಗ್ ಉಂಡು ಲೈವ್ ಉಂಡು ಮಾತಾತುಲಿ ಸಪೋರ್ಟ್ ಮನ್ಪ್ಲೆ bye guys Bye. Good evening.